ಪರೋಡು ಮಜಿ ಬಂಜಿಗ ದಾಲ್ ಇಂದ್ರ ಬಲ್ಲಿ ఒక ಅರ್ಧ ಗಂಟೆ 1 ಗಂಟೆ ಬಿಟ್ಟು ತಿನ್ನೋಡು ಹಾ ಅವು ಬಯ್ಯಾಡು ಮಲ್ತಿದ್ದು ಕಾಣೆ ಬರಬೇಕು ಪೆಪ್ಪು ಮಲ್ತಿದ್ದು ಬೇರ್ ಬಡ್ರಲ್ಲಿ ಬೆಲ್ಲ ಬಡ್ರಲ್ಲಿ ದಾಲ್ ಬಡ್ರಲ್ಲಿ ಹಾ పొత్తుదల జించెనే మల్పోడు అదగ పూర లాగి గ్యాస్ట్రిక్ పోము ಅವು ರೆಗ್ಯುಲೇಟ್ ಜೀರಿಗೆದ ಕಾಣೆ ಪುಲ್ಪುಗ್ ಬರೋಡು ವಾರಡು 2 ಸರ್ತಿ ಬರ್ನಲ್ಲ ಆಯ್ಕಮ್ಮ ಎಂಕಲೆ ಗ್ಯಾಸ್ಟ್ರಿಕ್ ಇದ್ದಿದ್ದಲ್ಲ ಏನು ಅಂಚೆನೆ ಅಲ್ಕೊಡು ಜೀರಿಗೆ ಕಸಾಯಿ ಜೀರಿಗೆ ಜಾಸ್ತಿ ಮಾಡ್ನು ಬೀಡಿದನ ಮಂಡಿ ಸೆಟ್ಟ ಸುರಾಮ್ನದ ಹಾ ಅಂದ ಅದಾಗಿತ್ತು ಜಾ ಅಂದ